ಮತ್ತೆ ರೆಗ್ಯುಲ ಗುಡ್ ಮಾರ್ನಿಂಗ್ ವೆಲ್ಕಮ್ ದ ಚಾನಲ್ ಮತ್ತೆ ರೆಗ್ಯುಲ ಇಂಚಲ್ಲ ಮತ್ತೆಲ್ಲ ಗಂಟೆ 7 ಗಂಟೆ ಆಗ ನಾನು ದೇವರ ಬೊಲ್ಪ ಮಾಡ್ತಿದ್ದೆ ಬರ್ತದೆ ನಾನು ವಿಡಿಯೋ ಮಾಡ್ಕೊಂಡು ಬರ್ತೀನಿ ಸುಮಾರು ದಿನ ನಾನು ವಿಡಿಯೋ ಮಾಡ್ಕೊಂಡೆ ಓಕೆ ನಾನು ಇತ್ತೆ ಕೋಲದನೆ ನಾನು ಜಾಸ್ತಿ ವಿಡಿಯೋ ಮಾಡ್ತಿದ್ದೆ ದಯಪಂಡ ಇತ್ತೆ ಅದೇ ಕೋಲ ಪೂರ ಪೋಂದಿಪ್ಪಳು ಅದಕ್ಕೋಸ್ಕರ ಅಲ್ಪನೆ ವಿಡಿಯೋ ತೆತ್ತಿದ್ದೆ ಮಾಡೋದಿಲ್ಲ ಹೆಂಚಾದ ರೆಸಿಪಿ ಅವ್ರು ಪೂರ ದಾಲ ಮಲ್ತೊಂದಿಚ್ಚಿ ಇದು ಕೋಲದ ಸೀಸನ್ ಅದು ಆಯ್ನ ಥರ ಇತ್ತೆ ಮಲ್ತಿನೇ ವಿಡಿಯೋ ಬರ್ತದೆ ಕೋಲದನೆ ಈ ಜಿಂದ ನಾನು ರೆಸಿಪಿ ಆ್ಯಂಡ್ ಏಪಲ ಮಲ್ಪಲ್ಲಿ ನಮಕ್ ಏಪಲ ರೆಸಿಪಿ ಕೂಡ ಕೋಲ ಜಾತ್ರೆ ಕೂಡ ತಿಕ್ಕು ಜಂಚಾದಿತ್ತೆ ಅವು ಕೋಲದ ತಿಕ್ಕು ಕೊದು ಓದತ್ತು ಕೆಲ ರಿಲೇಷನ್ ನೆನಪು ಕೆಲದು ಇಲ್ಲ ಬರೀತಾ ಕೆಲದ ಊರದ ಪುರ ಅಂಚದ ಇಂಕು ಪೋಪತ್ತೆ ಕೋಲ ಪುರ ಅಂಚಲ್ದ ವೀಡಿಯೋ ತೆತ್ತದ ಅವೇನಿತೆಗೆ ಏನಿತೆ ಮಾಡೋದಿಲ್ಲ ಅಂಚದು ಏನಿತೆ ಮತ್ತೆ ದಿನ ವೀಡಿಯೋ ಕೋಲದನೆ ಬರ್ತಾರೆ ಮತ್ತೆ ಇನ್ನಿಲ್ಲ ಒಂಜಿ ಇತ್ತೆ ನನ್ನ ಎಂಕಲ ನನ್ನ ಕಣ್ಣನ ಹಸ್ಬೆಂಡ್ ಇತ್ತೆ ಕುಟ್ಪದಿಲ್ಲ ಕೋಲ ಅಂಚದ ಇಂಕ್ಲು ಪೋರಂಡು ಅದಕ್ಕೆ ಏನೈತೆ ಫುಲ್ ಪಾಡುವೆ ವೀಡಿಯೋ ಪುರ ಆನ ನಾನು ಜಾಸ್ತಿ ಪಾಡು ಜನ ಯಾಕಂಡ ಜಾಸ್ತಿ ಎಲ್ಲ ತೂಪುಜರ ಅದಕ್ಕೋಸ್ಕರ ಅಲ್ತ ಒಂದು ಮೈಸಂದಾಯನ ಉಂಡು ఒక ಕಾಂತೇರಿ ಜಿಮ್ಮದಿನ ఒక ಬೈಕರ್ದಿ ಫಸ್ಟ್ ದಿನ ಕೋಲ ಬೈಕರ್ದಿ ಒಂದು ಬೈಕರ್ದಿ ವರ್ತೆ ಮಂಜೂರಿನ ಆತೆ ತಂದು ಲೈನ್ ಒಂದೇ ದಿನ ಮಾಡುವೆ ಮೈಸಂದಾಯನ ಒಂಜಿ ದಿನ ఒక ಕಾಂತೇರಿ ಜಿಮ್ಮದಿನ ಕೋಲಕ್ಕುಂದು ಪನಿ ಇಟ್ಟು ಇತ್ತೆ ಸ್ವರ ಚೇಂಜ್ ಆತವು ಬೊಕ್ಕೊಂದಿನ ಬೈಕರ್ದಿ ನಂಚೆ ನೆಕ್ಸ್ಟ್ ಒಂದು ಲೈನಲ್ಲಿ ಇದು ಮಾಡ್ಬೇನೆ ಹೊರನೇ ಪಾಡಿದ್ವಿ ಹೊರನೇ ಪಾಡಲು ತೂವಲ್ಲ ದೂಪಿಸಿದೆ ಎಲ್ಲ ಇದಕ್ಕೋಸ್ಕರ ಈತೆ ಅಂದರೆ ದೇವರ ಪುರ ಬೋಲ್ಪಾದು ಪೂರ ಕ್ಲೀನ್ ಮಾಡ್ಕೊಂಡು ದಾಲ ಪೂರ ದಾಲ ಹತ್ತುಜಿ ಎಲ್ಲ ಬೇಲೆ ಈತೆ ಚಾ ಮತ್ತು ಒಂಚೂರು ಕರ್ದು ಬೊಕ್ಕ ಒಂಚೂರು ಕಾಂಡೆ ಹಪ್ಪುಜಿ ಕಾಂಡೆ ಎಂಕುಲು 3 ಗಂಟೆ ಬೊಕ್ಕ ಬೊಪ್ಪ ಒಣಸು ಕೊಂಚ ಹೋದ ಹಾಕ್ತಾನೆ ಒಣಸು ಉಂಡು ಒಣಸು ಹೋದು ಬೊಕ್ಕ ಬಯ್ಯ ಕೊಪ್ಪೆನ್ ಬಯ್ಯ ಪೂರ ಪೋದು ಬರ್ಪೆಂಕ್ಲು ಶಾಲೆ ಜೋಕ್ಲಿಗೆ ಅಂಚದು ಒಣಸು ಗಂಜಿ ಪೋದು ಬರ್ತದೆ ಬೊಕ್ಕ ಬಯ್ಯ ಗಂಜಿ ಪೋಪಿಂಗು ಬೇಗ ಪೋದು ಕೋಲಾಪುರ ನಿಕ್ಲಿಗೆ ಅಂತ ತೋಜಾರು ನಿಕ್ಲಿಗೆ ಆಮೇಲೆ ಬೊಕ್ಕ ಇತ್ತ ಕಾಂಡದ ದಾದಪುರ ಎಲ್ಲ ಹಾಕುದು ಅవి ನಾನು ನಿಕ್ಲಿಗೆ ಅಲ್ಪ ಅಲ್ಪ ಒಂದು ಕ್ಲಿಪ್ಪಿಂಗ್ಸ್ ಮಾಡಿದೆ ತೂಲೆ ಅಂಚನೆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತೀವಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಲೈಕ್ ಶೇರ್ ಕಮೆಂಟ್ ಮಾಡ್ಲಿ ಅಂಚನೆ ಏನೋ ವಿಡಿಯೋ ಸಪೋರ್ಟ್ ಮಾಡ್ಲಿಲ್ಲ ಮಾತಿರಲ್ಲ ಬೊಕ್ಕ ಶೇರ್ ಮಾಡ್ಲಿ ಮಾತಿರಲ್ಲ ಅವೇ ಬೊಕ್ಕ ಬೊಕ್ಕಲ ಸುಮಾರು ವೀಡಿಯೋಸ್ ಪೂರ ಇಕ್ಕೆ ಮಲ್ಪರ ಉಂಡು ಅವಕ್ಕೆ ಬಾಜೆ ನೋಡಿ ಪೂರ ಕ್ಲೀನ್ ಪೂರ ಮಲ್ಪರನ್ನೇ ಯಾಕೋಸ್ಕರ ಸುಮಾರು ದೆತ್ತೊಂದಿತ್ತೆ ಇತ್ತೆ ನಾನು ತಿರುಪತಿ ಇಡ್ಲ ಸುಮಾರು ಬಾಜನ ಪೂರ ಗೆತ್ತೊಂದು ಎಡ್ಕ್ಲೇ ಪೂರ ತೋಜಾರೆ ಉಂಡು ಎಂಕ ತೋಜಾರೆಗೆ ಅಕ್ಕ ಪುರ್ಸೋತೆ ಒಂದಿಜ್ಜಿ ಅಂಚಿಂಚಿ ಪೋರೆಗ ಉಂಡು ಅದಕ್ಕೋಸ್ಕರ ಐತೆ ನಾನು ತಿರುಪತಿಗೆ ಅಲ್ತವಿ ನಿಜಾದೇ ತಿರುಪತಿಗೆ ಪೋತಿರ ವೀಡಿಯೋ ಮಲ್ಪೋಡೊಂದು ಭಾರಿ ಆಸೆ ತಾಂಡ ಅವ್ಳು ಆಯ್ಜಿ ಆ ಟ್ಯಾಗನ್ನ ಪನ್ಪೆನಿಗಳಿಗೆ ಒಂದ್ಸಲ ಸಬ್ಸ್ಕ್ರೈಬ್ ಹಾಕಿನೆಕ್ಲ ಎಂಕ್ ವೀಡಿಯೋ ಮಲ್ಪರ ಆತುಜಿ ಎಂಕ್ ಇತ್ತೆ ನಾನು ಒಂದ್ಸಲ ಸಬ್ಸ್ಕ್ರೈಬರ್ ದಾಟಿದ್ದೆ 2,000 ಸಬ್ಸ್ಕ್ರೈಬರ್ ಕೈತಲ್ ಬರೋದಿಲ್ಲ 2,000 ಸಬ್ಸ್ಕ್ರೈಬ್ ಆನಾಗ ನಾನು ಏನ ಪುರದಾದ 2,000 ಸಬ್ಸ್ಕ್ರೈಬರ್ ಏನ ಪುರ ಆತುಂಡು ಆ ಚಾನಲ್ ಏತುಂಡು ಅಂಡ ಅದಕ್ಕೆ ಆ ಚಾನಲ್ ಏತ್ ಬಂಗ ಬೈದೆ ಪೂರ ನಿಕಲಿಯಪ್ಪ ಶೇರ್ ಮಾಡ್ತಾನೆ ನಿಕಲಿಗೆ ಇತ್ತೆ ಚಾಮಂತ್ ಪರ್ಪನ ಚಾಮಂತ್ ಪರ್ದಾಯ ಬೊಕ್ಕ ತಿಕ್ಕುವೆ ಕೊರದ ತಿಕ್ಕುವೆ ಕೊರದ ವಿಡಿಯೋಸ್ ಪೂರ ಪಾಡುವೆ ತೂಲೆ ಚಾನಲ್ ಸಪೋರ್ಟ್ ಮಾಡ್ಲೆ ಅಂಚನೆ ದಾದೆ ಅಂಚನೆ ದಾಲಚ್ಚಿ ಅಂಚನೆ ಮಾತೆಲ್ಲ ಸಪೋರ್ಟ್ ಮಾಡ್ಲಿ ಚಾನಲ್ ಮಾತೆಲ್ಲ ಬಾಯ್.